ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಇನಿ ಮನ್ಪುನಂಚಿತ್ತಿನ ಅಟ್ಟೆಲ ಸಜ್ಜಿಗೆ ಬಜಿಲ್. ತುಳುನಾಡದ ನಮ್ಮ ಬದುಕಡು ಸಜ್ಜಿಗೆ ಬಜಿಲ್ ಏತ ಮುಖ್ಯ ಪನಿಯರೆ ರಡ್ಡು ಪಾತೆರ ಯಾವುಜಿ ಇಲ್ಲಡೆ ನಟ್ಟಿ ನಡ್ರೆಗ ಅಥವಾ ಕೈ ಕೊಯ್ಯರೆ ಜನ ಬೇಯ್ದರ ಮನ್ಪುನಿದಾದ ಸಜ್ಜಿಗೆ ಬಜಿಲ್ ಅಥವಾ ತೋಟಡ್ ತಾರಾಯ್ ಕೊಯ್ಯರೆ ಜನ ಬೇಯ್ದರ ಮನ್ಪುನಿದಾದ ಸಜ್ಜಿಗೆ ಬಜಿಲ್ ಇಲ್ಲಡ ಮದ್ಮೆ ಬೆನ್ನೆರು ಸೇರ್ದೆರ ಮನ್ಪುನಿದಾದ ಸಜ್ಜಿಗೆ ಬಜಿಲ್. ಹತ್ತೊಂದಾಂಡ ಎಣಿಕಲ ಎನ್ನ ಅಮ್ಮೆರು ಇಲ್ಲಡೆ 4 ಜನ ಜಾಸ್ತಿ ಸೇರಿನ ಪಗ ಪನ್ಪೆರು ಪೋಲಂಬೆ 10 ಪ್ಲೇಟ್ ಸಜ್ಜಿಗೆ ಬಜ್ಜಿಲ್ ಕನಲ ಬಲೆ ಅಟ್ಟಿಲ ಸೊರುಮಲ್ಪಕ ಐಡ್ಲ ದುಂಬು ನೆಕ್ಕು ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ. ಸುರುಕಾದ ಸಜ್ಜಿಗೆ ಮಲ್ಪಗ ಐಕ್ ಬೋಡಾದ ಅರ್ಧ ಕಿಲ ತಾತ ರವೆದ ತೊನ್ಲೆ ಒಗ್ಗರಣೆಗೆ ಒಂಜೆರೆ ಹಿಡ್ದು ರಡ್ಡಿ ಎಲ್ಲಿ ಚಮಚದಾತ ಸಾಸೆಮಿ ಅಂಚನೆ ಒಂಜೆರೆ ಮಲ್ಲ ಚಮಚದಾತ ಉರ್ದಬೇಳೆ ರಡ್ಡಿ ಹಿಡ್ದು ಮೂಜಿ ಮಲ್ಲ ಚಮಚದಾತ ಕಡಲೆಬೇಳೆ ಮೂಜಿ ಮಲ್ಲ ಚಮಚದಾತ ನೆಲಕಡಲೆ ಒಗ್ಗರಣೆಗೆ ರಡ್ಡಿ ಕೆಂಪು ಮುಂಚಿ ತುಂಡು ಮಲ್ದೀವನ್ಲೆ ಒಂಜಿ ಮಲ್ಲ ಚಮಚಡ 10 ನಾತ ಬೇಸೊಪ್ಪು 4 ಹಿಡ್ದು ಆಜಿ ಕಾಯಿ ಮುಂಚಿ ಸಣ್ಣ ಮುರ್ದಿವನ್ಲೆ ನೀರುಳ್ಳಿ ಪಾಡ್ನ ಬುಡ್ಪಿನ ನಿಕ್ಲೆ ಬುಡ್ತಿನ ನಮ್ಮ ಮುಲ್ಪ ಒಂಜಿ ನೀರುಳ್ಳಿ ಸಣ್ಣ ಮೂರ್ದಿವಂದ ನಮ್ಮ ಮುಲ್ಪ ಅರ್ಧ ಗಡಿತೆ ಇಡ್ಲ ಒಂತೆ ಕಡಿಮೆ ತಾರಾಯಿ ಬಳಕೆ ಮಲ್ತೊಂದಿಲ್ಲ ನಿಕ್ಕಲಿಗೆ ಬೋಡಾಣ ಒಂತೆ ಜಾಸ್ತಿಲ ಪಾಡೋಲಿ ರುಚಿಗೆ ತಕ್ಕ ಸಕ್ಕರೆ ರಡ್ಡಿ ಹಿಡ್ದು ಮೂಜಿ ಮಲ್ಲ ಚಮಚದಾತ ಉಪ್ಪು ರುಚಿಗೆ ತಕ್ಕ ತಾರಾಯ್ದ ಎಣ್ಣೆ ಒಂತೆ ಪಿರಿಯ ಆತನ ಐಕ್ ಬೋಡಾದ ನಮ್ಮ ಸನ್ಫ್ಲವರ್ ಎಣ್ಣೆ ಬಳಕೆ ಮಲ್ತೊಂದಿಲ್ಲ ನುತ್ತ ಅಚ್ಪ ಎಮೆಲ್ದಾತ್ ಹೋಟೆಲ್ದಲಕ್ಕ ಸಜ್ಜಿಗೆ ಮಲ್ಪೋಡಾಣ ಸರಾಗಿ ಎಣ್ಣೆ ಪಾಡಾಡಪುಂಡು ಸುರುಕಾದ ಒಂಜಿ ಬಣಲೆಡೆ ರವೆದ ತೊಂದು ಲಾಯ್ಕ ಪೊತ್ಪಲೆ ರವೆ ಪತ್ಪನಾಗ ತೂ ಇತ್ತಿನೇ ಹಿಡ್ದು ಕಡಿಮೆ ಪಡ ಇತ್ತೆ ರವೆತ ಬಣ್ಣ ಬದಲಾವೊಂದು ಬಣ್ಣಗ ಬಣಲೆನ ಜಾವಲೆ ಇತ್ತೆ ಕುಡಂಜಿ ಬಾಜೆ ನೋಡು ಒಂತೆ ಎಣ್ಣೆ ತೊಂದ್ಲೆ ಇದು ಎಣ್ಣೆಕಾಯಿ ಒಂದು ಬನ್ನಾಗ ಆಯ್ತಂದು ಸಾಸೆ ಮೀನು ಪುಡಪ್ಲೆ ಇದು ಸಾಸೆ ಪಟ ಪಟ ಪುಡವನಾಗ ನೆಲಕಡಲೆ ಪಾಡ್ಲೆ ಇದು ಅಂಚನೆ ಕಡಲೆಬೇಳೆ ಪಾಡ್ಲೆ ಇಂಚನೆ ಕಾಯರೆ ಜಾಸ್ತಿ ಪೊರ್ತು ಬೋಡುಪ್ಪುನ ವಸ್ತುಲೇನು ಸುರು ಸುರುಟು ಪಾಡಂಪೋಲೆ ಉರ್ದಬೇಳೆ ಬೇಸೊಪ್ಪು ಸಣ್ಣ ಮೂರ್ದೀತಿನಂಚಿತ್ತಿನ ಕಾಯಿ ಮುಂಚಿ ಬ್ಯಾಡ್ಗಿ ಮುಂಚಿ ಅಂಚನೆ ನೀರುಳ್ಳಿ ಪಾಡ್ಲೆ ಇತ್ತೆ ನೀರು ಪಾಡ್ನಂಗ ಒಂಜಿ ಲೋಟೆ ರವೆಕ್ ಒಂಜೆರೆ ಲೋಟೆದಾತ ನೀರು ಇತ್ತೆ ಸಕ್ಕರೆ ಪಾಡ್ಲೆ ಇತ್ತೆ ರುಚಿಗೆ ತಕ್ಕ ಉಪ್ಪಾಡ್ಲೆ ಇತ್ತೆ ಅಂಚನೆ ಪಿರಿಯದ್ನ ತಾರಾಯ್ ಪಾಡ್ಲೆ ಇತ್ತೆ ನೀರು ಕೊದ್ದಿಯೊಂದು ಬನ್ನಾಗ ಲಾಯ್ಕ್ ಪೊತ್ತು ದೀತಿನಂಚಿತ್ತಿನ ರವೆ ಪಾಡಂಪೋಲೆ ಇತ್ತೆ ರವೆ ಪಾಡ್ನಾಗ ಸಟ್ಟಗನು ತೆಗ್ಗ ಒಂದು ಪ್ಲೇ ಆಪಾಗ ಉಂಡೆ ಕಟ್ಟುಜಿ ಒಟ್ಟಾರೆ ಮುಲ್ಪ ಉದ್ದೇಶ ಖಾಲಿ ನೀರು ಆಜಾವನ ಇತ್ತೆ ನೀರು ಆಜನು ಬರೋ ಮುಟ್ಟಲ್ಲ ಇಂಚನೆ ಸಟ್ಟಗನು ತಿರ್ಗ ಒಂದು ಪ್ಲೇ ಇತ್ತೆ ಸಜ್ಜಿಗೆ ಬಾಜಂದ ಅಡಿ ಲಾಕ್ ಬಿಡೋದು ಬನ್ನಗ ಬಾಜನನು ಜಾವಲೆ
ವಿಡಿಯೋನು ಖಂಡಿತ ಬಂದ್ ಮಲ್ಪಡೆ ನನ್ನಲ್ಲ ಬಜಿಲ್ ಮಲ್ಪೆರೆ ಉಂಡತ್ತ. ಬಜಿಲ್ ಮಲ್ಪೆರೆ ಬೋಡಾಪಿನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ ಮುಲ್ಪ ನಮ್ಮ ಕಾಲ್ ಕಿಲತ್ತಾತ ಬಜಿಲ್ ಉಪಯೋಗ ಮಾಡ್ತಂದಲ್ಲ. ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ರಡ್ಡಿಯಲ್ಲಿ ಚಮಚದಾತ ಸಾಸೆಮಿ, ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ಮೂಜಿ ಮಲ್ಲ ಚಮಚದಾತ ಉರ್ದಬೇಳೆ, ಒಂದು ಮಸಾಲೆ ಮಾತ್ರ ರಡ್ಡು ಮಲ್ಲ ಚಮಚದಾತ ಕಡಲೆಬೇಳೆ, ರಡ್ಡಿಯಲ್ಲಿ ಚಮಚದಾತ ಎಡ್ಮೆ ಬೊಲ್ದಿ ಎಡ್ಮೆ, ಅರ್ಧ ಎಲ್ಲಿ ಚಮಚದಾತ ಮೆತ್ತೆ, ಅರ್ಧ ಎಲ್ಲಿ ಚಮಚದಾತ ಜೀರಿಗೆ, ಒಂಜರೆ ಎಲ್ಲಿ ಚಮಚದಾತ ಕೊತ್ತಂಬರಿ ಬೀಜ, ನೆಕ್ಲೆನ ಖಾರದ ಬಾಯಿ ರುಚಿತ ಪ್ರಕಾರ ಆಜೆಡ್ದು ಎನ್ಮ ಗಟ್ಟದ ಮುಂಚಿ, ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ಒಂಜಿ ಮಲ್ಲ ಚಮಚಡ ಪತ್ತನಾಥ ಬೇಸೊಪ್ಪು, ಅರ್ಧ ಗಡಿ ತೆಡ್ಲ ಕಡಿಮೆ ತಾರೆ ಪಿರಿದ್ನ, ಸುಮಾರು 150 ಗ್ರಾಮ್ಸ್ ದಾತ ಬೆಲ್ಲ, ಉಪ್ಪು ರುಚಿಗೆ ತಕ್ಕ. ಸಜ್ಜಿಗೆ ಹಿಡ್ದು ಬಜಿಲ್ ಮಲ್ಪನಾಗ ಎಣ್ಣೆದ ಪ್ರಮಾಣ ಕಡಿಮೆ. ನಮ್ಮ ಮುಲ್ಪ ಸುಮಾರು 50 ml ದಾತು ಸನ್ಫ್ಲವರ್ ಎಣ್ಣೆ ಬಳಕೆ ಮಲ್ತಂದಿಲ್ಲ. ಸುರುಕಾದ ಮಸಾಲೆ ಮನ್ಪಗ ಐಕ್ ಬೋಡಾದ ಒಂಜಿ ಬಣಲೆಡಿ ಎಣ್ಣೆ ಬೆಚ್ಚ ಮಲ್ಪಲೆ. ಇದು ಎಣ್ಣೆ ಕಾಯೊಂದು ಬನ್ನಾಗ ಆಯ್ತಂತ ಬ್ಯಾಡಿಗೆ ಮುಂಚಿನ ಬಿಡ್ಲೆ. ಕಡಲೆಬೇಳೆ, ಅಂಚನೆ ಉರ್ದಬೇಳೆ, ಮೆತ್ತೆ, ಸಾಸೇಮಿ, ಬೇಯಿಸ್ ಸೊಪ್ಪು, ಕೊತ್ತಂಬರಿ ಬೀಜ, ಜೀರಿಗೆ, ಎಡ್ಮೆ. ಇತ್ತೆ ಮಸಾಲೆದ ಕಮ್ಮೆನ ಘಮ ಘಮ ಬನ್ನಾಗ ಬಣಲೆನ ಜಾವಲೆ. ಇತ್ತೆ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊನ್ಲೆ ಐಟ್ ಲಾಯ್ಕ್ ಪೊತ್ತು ದೀತಿನ ಅಂಚಿತ್ತಿನ ಮಸಾಲೆ ದೆತ್ತೊನ್ಲೆ. ಇತ್ತೆ ಚುಲ್ಲ ನೀರು ದಪ್ಪಸ ಪಾಡಂದೆ ಈ ನಮನೆ ಸಣ್ಣ ಪುಡಿ ಮಲ್ದಿಲೆ. ಇತ್ತೆ ಓ ಬಣಲೆಡೆ ನಿಕಲ್ ಮಸಾಲೆ ಪೊತ್ತುದಾರ ಅವೇ ಬಣಲೆಡೆ ಒಗ್ಗರಣೆ ಮಲ್ಪಗ ದಿಕ್ಕದೀಪಿನ ದಾಲಾಗತ್ತೆ ಇಜ್ಜಿ. ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಾಗ ಆಯ್ತಂತೆ ಸಾಸೆ ಮೀನು ಪುಡಪ್ಲೆ. ಇತ್ತೆ ಸಾಸೆ ಮೀನು ಪುಡ ಒಂದು ಬನ್ನಾಗ ಉರ್ದಬೇಳೆನ್ ಬಿಡ್ಲೆ. ಇತ್ತೆ ಉರ್ದಬೇಳೆ ಹದಾಕಂದ ಒಂದು ಬನ್ನಾಗ ಬೇಸಪ್ಪನ್ ಬಿಡ್ಲೆ. ಇತ್ತೆ ಒಗ್ಗರಣೆ ತಯಾರಾತನ ಸ್ಟವ್ ಬಂದ್ ಮಲ್ಪಲೆ. ಇತ್ತೆ ಪೂರವೆಲ್ಲ ಲಾಯ್ಕ್ ಮಿಕ್ಸ್ ಮಲ್ಪಗ ಐಕ್ ಬೋಡಾದು ಇಂಚಿನ ಒಂಜಿ ತಾಟದೈತನ್ಲೆ. ಆ ತಾಟೆಡು ಒಂತೆ ಬೆಲ್ಲದೈತನ್ಲೆ. ಇತ್ತೆ ಒಂತೆ ತಾರಾಯ್ ಪಾಡ್ದು ಲಾಯ್ಕ್ ಕಲಪ್ಲೆ. ಇತ್ತೆ ಕಲಪೊಂದು ಉಪ್ಪನಕನೆ ಬಜಿಲ್ ಪಾಡಂಪೋಲೆ. ಇತ್ತೆ ಅಂಚನೆ ಮಸಾಲೆದ ಪುಡಿ ಪಾಡ್ಲೆ. ನಮಲಕ ನಿಕ್ಲಿ ಮಸಾಲೆ ಕಡೆದು ಪಾಡೇರೆ ಮನಸ್ಸಿಜ್ಜಾಂಡ ದಾಲ ಮಂಡೆ ಬೆಚ್ಚೆ ಇಜ್ಜಿ ಓಲ ರಸಂದ ಪುಡಿ ಅಥವಾ ಸಾಂಬಾರ್ದ ಪುಡಿ ಬಳಕೆ ಮಲ್ಪಲೆ. ಆಂಡ ಓಲ ಪುಡಿ ಬಳಕೆ ಮಲ್ಪನಾಗ ಒಂತೆ ಕಡಕ್ ಉಪ್ಪುಡು ಅಪಗ ಲಾಯ್ಕ್ ರುಚಿ ಬರ್ಪುಂಡು. ನಮ್ಮ ಅಂಗಡಿದ ಮಸಾಲೆದ ಪುಡಿ ಬಳಕೆ ಮಲ್ಪುಜ ದಾಯ ಪಂಡ ನಮಕ್ ಐತ ಕಡಕ್ ಯಾವ್ಜಿ. ಇತ್ತೆ ಕಡೆಕ್ ಒಗ್ಗರಣೆ ಪಾಡ್ಲೆ. ಇತ್ತೆ ಉಪ್ಪಾಡ್ದು ಕುಡಾರ ಕಲಪ್ಲೆ. ಹೇ ಸಜ್ಜಿಗೆ ಬಜಿಲ್ ತಯಾರಾತಂಡ. ಒಂದು ನಿಕ್ಕಲು ಕಾಂಡಿದ ತಿಂಡಿಗೆ ಖಂಡಿತ ಮಲ್ಪಲೆ ಗಮ್ಮತ್ತಾಪುಂಡು. ಸಜ್ಜಿಗೆಡು 100 ಗ್ರಾಮಗ ಸುಮಾರು 190 ಕಿಲೋ ಕ್ಯಾಲರೀಸ್ ಉಂಡು.
ಅಂಚನೆ ಬಜಿಲ್ಡ್ 100 ಗ್ರಾಮಗ ಸುಮಾರು 414 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀಟೆ ಇತ್ತಿನ ಗಂಟೆದ ಚಿಹ್ನೆನು ಒತ್ತೆರೆ ಮರೆಪಡೆ ಅಪ್ಪಗ ಏಪಲ ಪಸತವಿನ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆಗ್ ಐತ ವಿಷಯ ಸುರುಟೇ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ದೋಸ್ತಿ ಆಡ್ಲೇಡ ಶರ್ಲ ಮಲ್ಪ್ಲೆ.